ನಮಸ್ಕಾರ ಮಾತರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟೀಸ್ ಥಿಂಕ್ ಪೀಸ್ ಎಂಚಲ್ಲರ್ ನಿಗಲ್ಪುರ ಮಾತೆಲ್ಲ ಖುಷಿ ಖುಷಿಯಾದ ಸೌಖ್ಯ ಎಲ್ಲರೊಂದು ಎನ್ನುವೆ ಕೆಲವು ದಿನ ಅಂಡತೆ ನಿಗ್ಲಿಗೆ ಅಂತ ತಿಕ್ಕದಿಜ್ಜಿ ನಿಗಳ ಪಾತೆರ್ದಿಜ್ಜಿ ಅಂಚ ಇನಿ ಒಂಜಿ ಟ್ರಾವೆಲ್ ವ್ಲಾಗ್ ನಾನು ಅಪ್ಲೋಡ್ ಮಲ್ತಂದುಲ್ಲೆ ಯಾನ್ ಮಿಸ್ಟರ್ ಶೆಟ್ಟಿ ಬೊಕ್ಕ ಆರ್ನ ಒಂಜಿ ಫ್ರೆಂಡ್ ಇತ್ತೆರು ಬೊಕ್ಕ ಆರ್ನ ಫ್ರೆಂಡ್ನ ವೈಫ್ ಇಂಕೊಲ್ 4 ಜನ ಮಧ್ಯಪ್ರದೇಶ ಪೋದಿತ್ತ ಉಜ್ಜಯಿನ್ ಪನ್ಪಿನ ಒಂಜಿ ಜಾಗಡುಂಡತೆ ಜ್ಯೋತಿರ್ಲಿಂಗ್ ಶಿವದೇವರನ ಒಂಜಿ ದರ್ಶನ ಮಲ್ಪರೆಗೋಸ್ಕರ ಎಂಕೊಲ್ ಪಿದಾಡ್ದಿನಿತ್ತೆ 11 ತಾರೀಕು ದಾನಿ ಎಂಕೊಲು ರಾತ್ರಿಗ್ ಪಿದಾಡ್ದಿನಗುಲು ಮನ ದಾನಿ 7:45ಕ್ ಕಾಂಡೆ ಮುಟ್ಟುದೆತ್ತ ಉಜ್ಜಯಿನ್ಗ್ ಬೊಕ್ಕ ಉಲ್ಪದಾಲ ಪಾಶ್ ಹೋಟೆಲ್ ಅಂಚಪುರದಾಲ ನಮಕ್ ತಿಕ್ಕುಜಿ ದೇವಸ್ಥಾನತೆ ಒಂಜಿ ಡೀಸೆಂಟ್ ಆಯನಂಚಿತ್ತಿನ ನಮಕ್ ಜೆಪ್ಪರೆಗ್ ತಕ್ಕ ಒಂಜಿ ರೂಮ್ ತಿಕ್ಕುಂಡಾತೆ ಬೊಕ್ಕ ಮುಲ್ಪದ ರಿಕ್ಷಾ ತುಲೆ ನಮ್ಮ ಊರ್ದ ರಿಕ್ಷಾದಲ್ಕತ್ ಮಸ್ತ್ ಯೂನಿಕ್ ಆದಿತ್ತಂಡು ಇಂಕೊಲ ಐಟ್ ಟ್ರಾವೆಲ್ನ ಮಲ್ತ ಗಮ್ಮತ್ ಆದಿತ್ತು ನೈಟ್ ಪೋನಾಗ ಒಂಜಿ ಬೇತನ ಎಕ್ಸ್ಪೀರಿಯನ್ಸ್ ತಿಕ್ಕಂಡು ಬೊಕ್ಕ ಮುಲ್ಪ ಮಧ್ಯಪ್ರದೇಶದ ಜನಕ್ಕುಲು ಮಸ್ತ್ ಪಾತೆರ್ನ ಪೂರ ಮಸ್ತ್ ಶೋಕ್ ಉಲ್ಲೇರ್ ಪೊಲೈಟ್ ಆದ್ ಉಲ್ಲೇರ್ ರೂಡ್ ಇಜ್ಜೆರ್ ರ್ಯಾಶ್ ಆದ್ ಪಾತೆರುಜೆರ್ ರೂಮುಗ್ ಪೋಡ್ದುಂಬು ಚಾ ಪರ್ದೆ ಪೋಯಿಂದಿನ್ಯ ದಾಯಪಂಡ ನಮಕ್ ಅಲ್ಪ ಪೂರ ತಿನ್ಪಿನ ಪೂರ ವ್ಯವಸ್ಥೆ ಇಜ್ಜತೆ ಪಿದೇನೆ ಬಡೋಡಾಪುಂಡು ಬೊಕ್ಕ ತಿಂದುದೆ ಪೋಯಿ ಬೊಕ್ಕ ಫ್ರೆಶ್ ಆದ ದೇವಸ್ಥಾನ ಪೋಲಿ ಪಂದಿನ್ಯ ಬೊಕ್ಕ ಮುಲ್ಪ ಪೂರ ಉಂಡತೆ ಪೋಹ ಬಾರಿ ಫೇಮಸ್ ಪೋಹ ಕಚೋರಿ ಗುಲಾಬ್ ಜಾಮೂನ್ ಬೊಕ್ಕ ಜಿಲೇಬಿ ಪೂರ ಬುಡೊಂದಿತ್ತೆರ್ ಹೆಂಗೆ ಮಾತ್ರ ದಾದ ನಾವು ತಿಂದರೆ ಮನಸ್ಸು ಒಂದಿತ್ತೆ ಕಾಂಡೆ ಕಾಂಡದ ಬೊರ್ತು ಹೆಂಗೆ ಬೊಕ್ಕ ಒಂಚೂರು ಪ್ರಾಬ್ಲಮ್ ಲಾದಿತ್ತಂಡು ತರೆ ಬೇನೆ ಪೂರ ಸ್ಟಾರ್ಟ್ ಆದಿತ್ತಂಡು AC ಮಸ್ತ್ ಜೋರಿತ್ತಂಡು ಟ್ರೈನ್ದ ಇವಾಗ ಬರ್ಸಲತಿ ಅಂಚ ಸೀಮಾ ಜೋರಾದಿತ್ತಂಡು ಟ್ರೈನ್ದ ಮಿತ್ತದ ಸೆಕ್ಷನ್ ಇಂಕೆ ತೆಕ್ಕದಿತ್ತೀನಿ ಇಂಕ್ ಗೊತ್ತಿತ್ತುಂಡತೆ ಅನ್ ಚೇಂಜ್ ಮಲ್ದೆತ್ತಂಡು ಮಿಸ್ಟರ್ ಶೆಟ್ಟಿಗೆ ಮಿತ್ತು ಕಡ ಬುಡ್ದು ಯಾಂತ ಇರ್ತು ಜೀದ್ವೆ ಅಂಡ್ ಹೆಂಗೆ ಗೊತ್ತಾಯ್ಜಿ ಯಾಪಲ್ಲ ಪೋನ್ ಬರೋಂದು ಇಪ್ಪತ್ತೆ ಊರಿಗೂ ಒಂದು ಎಂಕ್ ತಡೆತೋನೊಲಿ ಪಂದು ಎನ್ನದಿತ್ತೆ ಅಂಡೈಕ್ ಬೊಕ್ಕ ತರೆಬೇನ ಮಸ್ತ್ ಜೋರಾದಿತ್ತಂಡು ಚಾ ಪೂರ ಪರ್ದು ಎಂಕಲು ಉಂತುನಂಚಿತ್ತಿನ ಜಾಗುಗು ಮುಟ್ಟಿಯೆ ಒಂಜಿ ಎಡ್ಮ ಮುಕ್ಕಾಲು ಆದಿತ್ತಂಡು ಆತ್ ಪೊರ್ತಾನಗ ಅವ್ಲು ಪಂಡೇರು ನಿಗ್ಲೆಗ್ ಇತ್ತೆನೆ ತಿಕ್ಕುಜಿ ರೂಮ್ ಅಗುಲು ಉಲ್ಲೆರು ಅಗುಲಿತ್ತೆ ಪಿದಾಡುವೆರು ಬೊಕ್ಕ ತಿಕ್ಕೊಂಡು 10 ಗಂಟೆ ಮುಟ್ಟ ಕಾಪೋಡು ಪಂಡೇರು ಕಾಂಡೆನೆ ಎಂಗಲಲ್ಲಿ ಬನ್ನೆ ತಿರ್ತು ಕುಲೋಂಡ ರಿಸೆಪ್ಷನ್ ಉಂಡತೆ ಅಲ್ಪ TV ಪೂರ ಎತ್ತಂಡು TV ಚಾಲು ಮಲ್ತು ತುಯ್ಯ ಬೊಕ್ಕ ಮೊಗುಲು ಪೂರ ಪ್ಲ್ಯಾನಿಂಗ್ ಮಲ್ತೆತ್ತೇರು ಏನ ಮಲ್ಪರೆಂಡ ಆನಿತ ದಿನ ಪಂದು ಮೀದು ಪೂರ ಫ್ರೆಶ್ ಆದ್ ಬ್ಯಾಗ್ ಪೂರ ದೀದು ಎಂಕುಲು ಸುರುತ ಎಂಕಲ್ನ ದೇವರನ ದರ್ಶನ ಮಲ್ಪರೆ ಪಿದಾಡಿಯ ಈ ದೇವಸ್ಥಾನದ ಪುದರ್ ಮಹಾಕಾಲೇಶ್ವರ್ ಜ್ಯೋತಿರ್ಲಿಂಗ್ ಪಂದ್ ನಮ್ಮ ಭೂಮಿಡ್ಗೆ ಪದ್ರಾಡ್ ಜ್ಯೋತಿರ್ಲಿಂಗ್ ಉಂಡು ಐಟ್ ಉಂದುಲ ಒಂಜಿ ಆದುಂಡು ಅಂಚಾದ್ ನಿಗುಲ್ಲೆನ್ನಲೆ ಬಾರಿ ಒಂಜಿ ಪವಿತ್ರವಾಯಿನಂಚಿತ್ತಿನ ಜಾಗ ಬೊಕ್ಕ ಐತೆ ಬರ್ಸದ ಸೀಸನ್ ಆಯ್ನೆರ್ ದಸ್ರಾದ ಜನಕ್ಕುಲು ಒಂತೆ ಕಮ್ಮಿ ಇತ್ತೆ ರಶ್ ಪೂರ ದಾಲ ಇತ್ತಜಿ ಪ್ರತಿಯೊಂಜಿ ದೇವಸ್ಥಾನಡ್ ಒಂಜಿ ರೂಲ್ಸ್ ಇಪ್ಪುಂಡು ಅಂಚನೆ ಮೂಲ ಎತ್ತಂಡು ವಿಡಿಯೋಗ್ರಾಫಿ ಫೋಟೋ ಪೂರ ದಾಲ ಗೆಪ್ಪರೆ ಎತ್ತಜಿ ಎಂಗ ಅರ್ಧ ಮುಟ ಒಂಚೂರು ಗೆಪ್ಪರೆ ಆಂಡ್ ಬೊಕ್ಕಾಗುಲು ಅವೇನು ಗೆತ್ತೊಂಡೇರು ಮೊಬೈಲ್ ಪೂರ ಗೆತ್ತದ ಮೂಲು ನಿಗು ಲಾಕರ್ಡ್ ದೀಲೆ ಬೊಕ್ಕ ಪೋನಾಗ ನಿಗ್ಲೆ ಕೊರ್ಪಾಂದ್ ಪಂಡೇರು ಅಂಚದ ಎಂಕುಲು ಕೊರಿ ಆಗ್ಲೇಗು ಪೊರ್ಲುಡು ದೇವರನ ದರ್ಶನ ಪೂರ ಮಲ್ತದು ಮನಸ್ಸೆಡ್ದು ಕೈ ಮುಗಿದು ಎಂಕುಲು ಪಿದಾಯ್ ಬತ್ತದ ಮುಲ್ಪ ಗಣಪತಿ ದೇವಸ್ಥಾನ ಇತ್ತಂಡು ಅಡೆ ಪೋದು ಅಲ್ಪದ ಕೆಲವು ವೀಡಿಯೋಸ್ ಪೂರ ಗೆತ್ತೆ ಬೊಕ ಮೂಲೊಂಜಿ ವಿಶೇಷ ವಿಷಯ ಪನ್ನಗ ಪೂ ಪೂರ ಇಪ್ಪುಂಡತೆ ಪೂತ ಮಿತ್ತು ದುಂಬಿಲು ಕುಲ್ವ ನಮಕ್ ಅನ್ನೇ ಮಲ್ಪುಜ ದೂರಡೆ ತೂವೊಲಿ ಮಾತ್ರ ಐತ ಮುಟ್ಟ ಪೂರ ಪೋಯಡ ಪನ್ನರೆ ಆಪುಜಿ ಅಂಚದ್ ಕೆಲವು ಕೋಡಿ ತಿಕ್ಕುದುಂಡು ನಿಗ್ಲೆಗ್ ಎದುರುಡು ಕೂಡ ಒಂಜಿ ಕ್ಲಿಪ್ ಉಂಡು ಐಟು ಮಸ್ತ್ ಇತ್ತುಂಡು ದುಂಬಿ ಒಂಜಿ ಪೂತ ಮಿತ್ತು ಬೊಕ ನೆಟೆ ಪ್ರಸಾದ ಪೂರ ಗೆತ್ತೊಂಡ ಪಿದಾಯ್ಡ್ ಬಾಕ್ಸ್ಡು ಲಾಡು ದಲ್ಕ ಪೂರ ತಿಕ್ಕೊಂಡ್ ಬೊಕ ಎನ್ನ ಫೇವ್ರೇಟ್ ನಿಗ್ಲೆಗ್ ಗೊತ್ತುಂಡತೆ ಒಂದು ಅಗರ್ಬತ್ತಿ ಬೊಕ ಧೂಪದ ಸೆಕ್ಷನ್ ಉಂದೆತ್ತ ವಿಶೇಷ ಪನ್ನಗ ದೇವರೆಗ್ ಪೂನಗುಲು ಅರ್ಪಣೆ ಮಲ್ಪಿರತ್ತೆ ಅವೇನು ಬೊಕ ಲಾಸ್ಟಿಗೆ ಗೆತ್ತದಗುಲು ದಕ್ಕುವೆರು ಆ ವೇಸ್ಟ್ ಪೂನಗುಲು ಯೂಸ್ ಮಲ್ತದ್ದು ಧೂಪ ಅಗರ್ಬತ್ತಿ ಪರಿಮಳದ ಸಾಮಗ್ರಿ ಪೂರ ಇಪ್ಪುಂಡತೆ ಅವೇನಗುಲು ಮಲ್ಪುನ್ಗೆ ಹ್ಯಾಂಡ್ ಮೇಡ್ ಪ್ರಾಡಕ್ಟ್ಸ್ ಅಂಚದ ಎಂಕುಲು ಗೆತ್ತೊಂಡ ಬೊಕ ಮಸ್ತ್ ಶೋಕ್ ಇತ್ತಾಂಡು ಒಂದು ದೇವಸ್ಥಾನ ಪೂರ ಎಂಚಂಡು ಗೊತ್ತುಂಡೆ ನಮ್ಮ ಊರುಡು ಧರ್ಮಸ್ಥಳ ಬೊಕ ಶೃಂಗೇರಿ ಪೂರ ಎಂಚಪ್ಪುಂಡು ಸಿಟಿ ಹಿಡ್ದು ದೂರ ಅಂಚೆನೆ ಒಂಜಿ ದೇವಸ್ಥಾನ ಪನ್ನೆಡ್ ಬೊಕ ಬರೀಟ್ ಕೊಡೊಂಜಿ ದೇವಸ್ಥಾನ ಇಪ್ಪುಂಡತೆ ಅಂಚ ಕೆಲವಿತ್ತಂಡು ಒಂದೊಂಜಿ ಕೊಡೊಂಜಿ ದೇವಿನ ದೇವಸ್ಥಾನ ನೆಕ್ಕೆಂಕುಲು ಬತ್ತ ನೆಟಲ ಕೆಲವು ನಮಕ್ ತೂವರೆ ತಿಕ್ಕುಂಡು ಎಂಕುಲು ಯಾಪಲ ತೂವಂದಂಚಿತ್ತಿನ ಒಂದೊಂಜಿ ತುಲೆ ದೀಪ ಪೊತ್ತವನಂಚಿತ್ತಿನ ಸ್ತಂಭ ನೆಟ್ಟು ಮಸ್ತ್ ದೀಪ ಪೊತ್ತ ರಾಂಡೈತೆ ಏನನ ಕಾರಣಗೋಸ್ಕರ ಅವು ರಿಪೇರಿ ನಡತೊಂದುಂಡು ದೇವಸ್ಥಾನದ ಕೆತ್ತನೆ ತೂದು ನಮಕ್ ಅಂದಾಜಿ ಮಲ್ಪೊಲಿ ಮಸ್ತ್ ವರ್ಷ ಆದಿಪ್ಪು ನೆಕ್ಕ ಬಂದು ಏತಂದು ಎಂಕಲ ಗೊತ್ತುಜಿ ನೆತ್ತ ಹಿಸ್ಟ್ರಿ ಪೂರ ದಾಯೆ ಪಂಡ ಏತ್ ಪಂಡಲ ನಮ್ಮ ಒಂಜಿ ಬೇತೆ ಜಾಗ ಬೈದತೆ ನಮ್ಮ ಊರ್ದಂಡ ನಮಕ್ ಗೊತ್ತಿಪ್ಪುಂಡು
ಆ್ಯಂಡ್ ಮುಲ್ತೆ ಹಿಂಗೆ ಆತ ಇನ್ಫಾರ್ಮೇಷನ್ ಪೂರ ಗೊತ್ತಿಜ್ಜಿ ಯಾನು ತೂವೊಂದು ಪೋಯೆ ಎಂಜಾಯ್ ಮಲ್ತೊಂದು ಪೋಯೆ ಅಂಚನೆ ನಿಗ್ಲೆಗ್ಲ ತೋಜಪಾಗ ಬಂದು ರೆಕಾರ್ಡ್ ಮಲ್ತೊಂದು ಪೋಯೆ. ನಿಗ್ಲೆಗ್ಯಾನ್ ಒಂದೇ ವಿಡಿಯೋದ ಬಗ್ಗೆ ಪನ್ನಿ ತುಲೆ ನೆಟೊಂಜಿ ದೇವೆರೆಗ್ ಪೂ ಪೂರ ಅರ್ಪಣೆ ಮಲ್ದೆ ರೈಟ್ ಏತೊಂಜಿ ದುಂಬಿಲು ಕುಲ್ದ ಬಂದು ತೆವಣ ಇಟ್ಟು ತೀಪೆದೊಂಜಿ ತಿಗತ್ನೇದಲ್ ಕೊಪ್ಪುನತೆ ಏಕುಲವೇನು ಒಟ್ಟು ಮಲ್ಪುನು. ಮುಲ್ಪೋಡುದು ನಮ್ಮ ತುಯ್ಯಡ ಒಂಜಿ ದೇವಿನ ಮೂರ್ತಿ ಉಂಡು ಬೊಕ್ಕ ಅಲ್ಪ ಬರೀಟ್ ಅಖಂಡ ಜ್ಯೋತಿ ಪಂದ್ ಪೊತ್ತೊಂದುಂಡು ಪಂಡ ಯಾಪಲ ತೆಕ್ಕಂದಿನಂಚೆತ್ತಿನ ಒಂಜಿ ಜ್ಯೋತಿ ಐಕ್ ನೀಯ ಐಜಂಡ ಎಣ್ಣೆ ನಾಗುಲು ಕಂಟಿನ್ಯೂಸ್ಲಿ ಪಾಡೊಂದಿಪ್ಪೇರು ಅಂಚ ಮಿತ್ತರ್ದು ಎಂಕುಲು ದರ್ಶನ ತಿಕ್ಕುಂಡು. ಬೊಕ ಒಂದು ತುಲೆ ಇಡೀ ರುದ್ರಾಕ್ಷಿ ಪುಣತೆ ಚೂಲಿ ದೊಟ್ಟಗು ಅವು ಹೆಂಗೆ ಯಾನ್ ಸುರುಟು ತೂನಗೊಂಡದೆ ಜಾಮೂನ್ ಪಂದೇನಿ ನಾಂಡಾಗ ಬೊಕ್ಕ ತೂನಗಗಳು ಓಪನ್ ಮಲ್ತು ದೀತ್ಯಾರ ಅರ್ಧ ಅದ ಗೊತ್ತಾಂಡ್ ರುದ್ರಾಕ್ಷಿ ಪಂದು ಐಟ್ಲ ಕೆಲವು ಕ್ರಮ ಉಂಡು ಅವೆ ನಮ್ಮ ಒಂಜಿ ವೇಳೆ ಗೆತ್ತೊಂಡಡಗೆ ಏತೋ ಗಂಟೆ ಅವೆ ನೀಟ್ ಮುರ್ಕದೇರಂಡು ಬೊಕ ಏತೋ ಗಂಟೆ ಪೇರಡ್ ಮುರ್ಕದೇರಂಡು ಎಂಕುಲೈತೆ ಪಿರ ರೂಮುಗು ಪೋರ್ದುಂಬು ನೆಟ್ಟದ ಕೆಲವು ಅಂಗಡಿನ ಪೂರ ಎಕ್ಸ್ಪ್ಲೋರ್ ಮಲ್ತೊಂದಲ್ಲ ಮಗುಲು ಕೆಲವು ಶರ್ಟನ್ ಗೆತ್ತೊಂಡಿರು ಐಟ್ ದೇವರನ ಪುದರ್ ಚಿತ್ರ ಅಂಚಿತ್ತಿನ ಇಪ್ಪುಣತೆ ದೇವಸ್ಥಾನ ನಮ್ಮ ಕಂಚಿತ್ತಿನೇ ದಿಕ್ಕುನು ಮಗುಲು ಗೆತ್ತೊಂಡೇರು ಬೊಕ್ಕ ಒಂದೊಂಜಿ ಪೇರ್ದ ಸ್ವೀಟ್ ಭಾರಿ ಶೋಕಿತ್ತುಂಡು ದಯವಂಡಾಗುಲು ಪೇರಡೆ ಮಲ್ದಿನ ಅವನು ಕಾಯದುಂಡತಿ ಆಯ್ತಾ ಬಾವೆನ್ ಒಟ್ಟು ಮಲ್ತದು ನಮಕ್ ಕೊರ್ಪೇರು ಸಕ್ಕರೆ ಪಾಡ್ದು ಒಂಜಿ ಮಣ್ಣದ ಒಂದೇ ತಲ್ಕೊಪ್ಪುಂಡು ಮಟ್ಕದಲ್ಕ ಇಟ್ಟು ಪಾಡು ಕೊರ್ಪೇರು ಟ್ರೆಡಿಷ್ನಲ್ ಆದಾಗಲ್ನ ಡಿಶ್ ಅಲ್ತಾವು. ಎಂಕುಲು ಬೊಕ್ಕ ಒಣಸ್ಪುರ ಮಲ್ತ ಬೊಕ್ಕ ಸೀದೆ ಎಂಕಲ ರೂಮು ಪೋಯ 12 ಗಂಟೆ ಎಂಕುಲು ಬೈದಿನಕುಲು 3 ಗಂಟೆ ಮುಟ್ಟ ಅಲ್ಪನೆ ಎತ್ತ ಬೊಕ್ಕ ಎಂಕ್ಲೆಗ್ ರೆಸ್ಟ್ ಮಲ್ಪರೆತ್ತಂಡು ದಾಯಪಂಡ ಬಯ್ಯಗು ಎಂಕ್ಲೆ ಕೂಡ ಒಂಜಿ ದೇವಸ್ಥಾನಗು ಪೋರೆತ್ತನ ಅಂಚಾದು. ಇತ್ತೆ ಬಯ್ಯದ ಆಜರೆ ಗಂಟೆ ಪೊರ್ತಾತನ ಎಂಕುಲು ಮುಲು ಮೀದ್ ಫ್ರೆಶ್ ಆದ್ ಕೂಡ ರೆಡಿ ಆತ ಕೂಡೊಂಜಿ ದೇವಸ್ಥಾನಗು ಪೋರೆಗೋಸ್ಕರ ಒಂಜಿ ರಿಕ್ಷೋಡು ಪೋಯ ಎಂಕುಲು ಒಂಜಿ ಬಾರಿ ಒಂಜಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಆಂಡ್ ತೂಲೆ ಏತ್ ಕಿನ್ಯ ತೋಜುಂಡಿರ್ತೆ ಎದುರುಡು ವಿಚಿತ್ರವಾದ ತೋಜೊಂದಿತ್ತಡು ಮೇರಿ ಎದುರುಡು ಕುಲ್ದಿತ್ತಾರೆ ಡ್ರೈವರ್ ನೊಟ್ಟಗು ಬೊಕ ಎಂಕುಲು ಪಿರೋಡ್ ಕುಲ್ದಿತ್ತ ಅಂಚಾದ ಮೇರೆ ರೆಕಾರ್ಡ್ ಮಲ್ಪರೆ ಶೋ ಕೊಡು ಸುಲಭ ಅಂಡ್ ಅವಳು ದೂರಡೊಂಜಿ ಬಾರಿ ಶೋಕ್ದ ಲೈಟಿಂಗ್ ತೋಜೊಂದುಂಡತೆ ಅವೇ ದೇವಸ್ಥಾನಗ್ ನಮೈತೆ ಪೋವೊಂದುಲ್ಲ. ಒಂದು ದೇವಸ್ಥಾನಡುಂಡತೆ ಕಾಲ್ ಭೈರವ್ ದೇವರನ್ನ ಪೂಜನೆ ಆಪುಂಡು ಬೊಕ್ಕ ಮುಲ್ಪದ ಸ್ಪೆಷಾಲಿಟಿ ಏನ ಪನ್ನಗ ಮೇರೆಗ್ ನಮ್ಮ ಗಂಗಸರ ಬೊಕ್ಕ ಪೂನು ಅರ್ಪಣೆ ಮಲ್ಪ ನಮ್ಮ ಊರ್ಡು ಕೊರಗಜ್ಜಗೆ ಎಂಚ ಕೊರ್ಪ ಸೇಮ್ ಅಂಚನೆ ಎಂಚದೊಂಚೂರು ಮನಸ್ಸುಡು ಏನನ ಎಂಕ್ ಖುಷಿ ಖುಷಿದಲ್ಲಿ ಕಾವಂದಿತ್ತಂಡು ಮೇರೆಗ್ ಮೇರ್ನ ದರ್ಶನ ಮಲ್ಪರೆಗೋಸ್ಕರ. ಮೂಲಿತ್ತೆ ಎಂಕುಲು ಬೈದ ಶ್ರೀ ಮಹಾಕಾಲ್ ಮಹಾಲೋಕ್ ಪಂದ್ ಒಂದು ದೇವಸ್ಥಾನದ ಒಂಜಿ ಅಟ್ರಾಕ್ಷನ್ ಸ್ಪಾಟ್ ಒಂದು ಪನೊಲಿ ಜನಕುಲು ನೆಟೆ ಪೂರ ಬತ್ತದು ಸೆಲ್ಫಿ ಫೋಟೋಸ್ ಪೂರ ಗೆಪ್ಪುವೆರು ತಿರುಗುವೆರು ನೆಟೆ ತೂಪಿನಲ್ಕ ಜಾಗ ಉಂಡು ಏತೋ ಕೋಟಿನೆಕ್ ಖರ್ಚು ಮಲ್ದೆರಿಗೆ. ಮುಲ್ತ ಮಸ್ತ್ ಪುದರ್ ಪೋಯಿನಂಚಿತ್ತಿನ ಭಸ್ಮಾರತಿ ಪಂದೊಂಜಿ ಪೂಜೆ ನಡಪುಂಡು ಬಾರಿ ಜೋರ್ದ ಅವು ಕಾಂಡೆ 3 ಗಂಟೆಗ್ ನಮಕ್ ಪೋದೈತ ದೇವರ ದರ್ಶನ ಮಲ್ಪೊಡಾಪುಂಡು ಲೈನ್ ಉಂತೊಡಾಪುಂಡು ಫೋಟೋ ಇಡೆ ಪೂರ ದಾಲ ಗೆಪ್ಪರನಿ ಜಲ್ಪ ಅರ್ಜುನಗ್ಲೆಗ್ ಧೋತಿ ಅಂಚ ಅಂಗಿ ಪಾಡೊಂದು ಪೋಡಾಪುಂಡು ಟ್ರೆಡಿಷ್ನಲ್ ಅದು ಬೊಕ ಪೊರ್ಜನಗ್ಲೆಗ್ ರೂಲ್ಸ್ ಉಂಡು ಸೀರೆನೆ ಪಾಡೊಂದು ಪೋಡು ಬಂದು ಎತ್ತೋ ಜನಕ್ಲೆಗ್ ಉಂಡತೆ ಅವು ತೂವರೆ ತಿಕ್ಕುಜಿ ಮಿಸ್ ಮಲ್ಪೇರು ಅಂಚಿತ್ತಿನ ಗೊತ್ತಲೆ ಒಂದು ಲೇಟೆಸ್ಟ್ ಟೆಕ್ನಾಲಜಿ ಯೂಸ್ ಮಲ್ತದೆ ದೇವರನ ದರ್ಶನವನ್ನು ಪಡೆಯೋಲಿ.
ಈತ್ ಪೊರ್ತುಗಾನಗ ಎನ್ನ ತರೆಬೇನೆ ಇಂಕ್ ಜೋರು ಸ್ಟಾರ್ಟ್ ಆಂಡ್ ಅಲ್ಪ ಮೆಡಿಕಲ್ ತಿಕ್ಜಿ ಒಂಜಿ ಕ್ರೋಸಿನ್ಗೆ ತೊಂಗ ಬನ್ನಗ ದಾಯಪನ್ನಗ ನಮೈತೆ ಎಂಜಾಯ್ ಮಲ್ಪರೆ ಒಂಜಿ ಜಾಗ ಉಪ್ಪು ಅವ್ಲು ಇಂಚ ಪುರಾನಗ ಮಸ್ತ್ ಬೇಜಾರಾಪುಂಡು ಯಾನ್ ಐಕೆ ದೇರೆ ಕೈ ಮುಗಿಯೊಂದಿತ್ತೆ ದಾಲ ತೊಂದರೆ ಆವೊಂದಲ್ಕ ತೂಲೆ ಇಲ್ಲ ದಾಂಡಲ ಮಲ್ಲೆಜಿ ಜತನೊಲಿ ಮೂಲು ನಮ್ಮ ಜತನೊಲಿ ಆಪುಜೆದೆ ಈ ದೂರ ಬತ್ತುದು ಐಕೆ ನೆಟೆ ಆನ್ ದಿ ವೇ ಪೋನಾಗ ಬೆಚ ಬೆಚ ಪೇರು ನಗುಲು ಮಾರೊಂದಿತ್ತೇರು ಮುಂದುಲೊಂಜಿ ಸ್ಪೆಷಾಲಿಟಿಂದೆ ಪನೊಲಿ ನೆಟದ ಐಕಗುಲು ಮಲಾಯಿ ಪುರ ಪಾಡ್ದು ಪೇರ್ದ ಬಾವೆ ಪುರ ಪಾಡ್ದು ಬೊಕ್ಕ ಡ್ರೈ ಫ್ರೂಟ್ಸನ್ನು ಆ್ಯಡ್ ಮಲ್ತದು ಕೊರ್ಪೇರು ಸಿಂಪಲ್ ಆದಿತ್ತಂಡು ಏಲಕ್ಕಿ ಬೊಕ್ಕ ಸಕ್ಕರೆ ಪಾಡ್ದಿನಂಚಿತ್ತಿನ ಪೇರು. ಇನಿತ ದಿನ ಇಂಕ್ಲೆಗ್ ಏತಾಪುಂಡು ಇಂಕುಲು ಆತ್ ತಿರ್ಗಿಯ ದೇವಸ್ಥಾನ ಪೂರ ಪೋದು ದೇವರನ ದರ್ಶನ ಪೂರ ಮಲ್ತ್ ಬತ್ತ 11 ಗಂಟೆ ಆದಿತ್ತುಂಡು ಆತ್ ಪೂರ ತಾನ ಇಂಕ್ಲೆಗ್ ಜೋರು ಬಡವಲ ಅಂದಿತ್ತುಂಡು ಮಣಸ್ಪುರದಾಲ ಮಲ್ತಿತ್ತ ಜತೆ ಅಂಚದ ಮಗುಲು ಹೋಟೆಲ್ ಪೂರ ನಾಡೊಂದುಲ್ಲೆರ್. ಒಂಜಿ ಮಲ್ಲ ಸ್ವೀಟ್ ಶಾಪ್ ಪ್ಲಸ್ ಹೋಟೆಲ್ದಲ್ಲಿ ಕಂದಿ ಪನೊಲಿ ದಾಯಪಂಡ ತಿರ್ತುಡು ಪುಡಾಕುಲು ಸ್ವೀಟ್ಸ್ ಮಾರ್ವೆರ್ ಬೊಕ್ಕ ಮಿತ್ತುಂಡು ನಮ ಕುಲೊಂದು ತಿಂಡಿ ಪೂರ ತಿನ್ನೊಲಿ ಮೊಗುಲು ರವಾ ದೋಸೆ ಪೂರ ಆರ್ಡರ್ ಮಲ್ತಿತ್ತೇರು. ಉಂದೊಂಜಿ ಡಿಶ್ ಯಾನ್ ಯಾಪಲ ಮದತ್ ಪೋರೆ ಸಾಧ್ಯಜಿ ಈತ್ ರುಚಿಯಾದಿತ್ತುಂಡು ಪನ್ನಗ ಗುಲಾಬ್ ಜಾಮೂನು ಎಂಕ್ ಇಷ್ಟ ಗುಲಾಬ್ ಜಾಮೂನ್ ಆಂಡ ಎಂಕ್ ಇದ್ದ ಮುಟ್ಟಲ ಓಲ್ನ ಎಂಕ್ ಸ್ಯಾಟಿಸ್ಫ್ಯಾಕ್ಷನ್ ತಿಕ್ಕದಿತ್ತು ಚಾಂಡ ಮೂಲುಂಡತಿ ಕಿನ್ನಿ ಕಿನ್ನಿ ಆದ್ ಶೋಕ್ ಆದ್ ಸಾಫ್ಟ್ ಆದಿತ್ತಂಡು ಎಂಕುಲು ಒಟ್ಟುಗು 2 ಪ್ಲೇಟ್ ತಿಂಡ ಒಂಜಿ ಪ್ಲೇಟ್ 4 ಬತ್ತಿತ್ತನತೆ ಬೊಕ್ಕ ಮುಲ್ಪದ ಫೇಮಸ್ ಆಯ್ನಂಚಿತ್ತಿನ ಉಜ್ಜಯಿನ್ ಪೇಡ ಬೊಕ್ಕ ಮಥುರಾ ಪೇಡ ಪೂರ ಗೆತೊಂಡ ಎಂಕ್ ಮುಲ್ಪದ ಓ ವಸ್ತುಡ್ಲ ದಾಲ ಎಂಕ್ ಅಂಚ ಬೇಜಾರ್ದಲ್ಕ ಆದಿತ್ತುಜಿ ಮಸ್ತ್ ಖುಷಿ ಆಯ್ನ ವಿಷಯ ಪನ್ನ ಎಂಕ್ ಈ ತಿಂಡಿ ಉಂಡತೆ ಮುಲ್ತ ಉಜ್ಜಯಿನ್ದ ಅವು ಬಾರಿ ಖುಷಿ ಆಂಡ್ ಅವಳು ಈ ಪೇಡ ಈತ್ ಸಾಫ್ಟ್ ಆದಿತ್ತುಂಡು ಬನ್ನಗ ಬಾಯಡ್ ದೀನಗ ಮೆಲ್ಟ್ ಆದಿತ್ತುಂಡು. ಒಂದು 13ನೇ ತಾರೀಕ್ದ ಕಾಂಡೆ ಎಂಕುಲು ಬಸ್ ಸ್ಟಾಪ್ಗ್ ಬೈದ ಒಂಜಿ ಬಸ್ ಪತ್ತದ ಎಂಕುಲು ಪೋಂದುಲ್ಲ ಇಂದೋರ್ಗ್ ಕುಡೊಂಜಿ ಪವಿತ್ರವಾಯಿನಂಚಿತ್ತಿನ ಜಾಗ ಓಂಕಾರೇಶ್ವರ್ ಪಂದವು ಇಂದೋರ್ ಡಿಪ್ಪುಂಡು 4 ಗಂಟೆದ ಜರ್ನಿ ಎನ್ನ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಊರುಡಂಡ ಕೆಲವು ಸರ್ತಿ ಪೋತೆ ಬಸ್ಟ್ ಆಂಡ ಮೂಲ್ಪಿದೆ ಬತ್ತದ ಯಾನ್ ಸುರು ಸರ್ತಿ ಟ್ರಾವೆಲ್ ಮಲ್ತೀನಿ ಎಡ್ಡೆತ್ತ ನನ್ನ ಜರ್ನಿ. ಮೊಗುಲು ಸುರುಕು ಟಿಕೆಟ್ ಪೂರ ಬುಕ್ ಮಲ್ದೆರ್ ಎಂಕಲ್ನ ಸೀಟ್ ಪೂರ ಕನ್ಫರ್ಮ್ ಆಂಡ್ ಎಂಕುಲು ಚಾ ಪರ್ದು ವರ್ಕ ಅಂದ್ ಅಲ್ಪನೆ ಬರೀಟ್ ಪೋಯ ಪೋಹ ಮುಲ್ಪದ ಫೇಮಸ್ ಅಂದ್ ಪಂದಿತ್ತತೆ ಮಾತೆರ್ಲ ತಿಂಡಿ ಪೂರ ತಿಂದು ಗಟ್ಟಿಡ್ ಬೊಕ ಎಂಕಲ್ನ ಟ್ರಾವೆಲ್ ಸ್ಟಾರ್ಟ್ ಆಂಡ್ ಉಂದೊಂಜಿ ದಾದನ ಎಂಕ್ ಅಟ್ರಾಕ್ಟ್ ಮಲ್ತ ಒಂದು ATM ಮೊಗುಲು ರಿಕ್ಷಾ ಡೆವೆನ್ ಫಿಟ್ ಮಲ್ತು ದೀತೆರ್ ಎರೆ ಗೊತ್ತೊಂದು ರಿಕ್ಷಾ ನೇರ್ಲ ಬುಡ್ಪೇರ ದಾದಂದು ಎಂಕ್ ಗೊತ್ತುಜಿ ಅಂಡ ಎಂಕ್ ದಾದನೊಂದು ಖುಷಿ ಆಂಡ ತೂದು. ಮೂಲೊಂಜಿ ಕಿನ್ಯ ಸ್ಟಾಪ್ ಇತ್ತಂಡು 20 ನಿಮಿಷದ ಅಂಚಾದ್ ವಾಶ್ರೂಮ್ ಪೋಪಿನ ನೈಜೆಂಡ್ ಅದೆಲ್ಲ ಹೋಟೆಲ್ ಪೋದು ತಿಂಡಿ ತಿಂಡ್ರೆತ್ತಂಡ ಬಸ್ಸನ್ನು ಉಂತಾದಿತ್ತೆರಗುಲು ಬೊಕ ಎನ್ನ ಹಸ್ಬೆಂಡ್ ನಗುಲು ಬೊಕ ಫ್ರೆಂಡ್ ನಗುಲು ನೆಟೆ ಟ್ರ್ಯಾಕ್ ಬತ್ತುದು ಫೋಟೋ ಶೂಟ್ ಮಲ್ಪರೆ ಸ್ಟಾರ್ಟ್ ಮಲ್ತೆರ್ ದಾಲ ಆತ್ ಪೋಡಿಗೆ ಆಪಿನಲ್ಕ ದಾಲ ಈಜಿದೆ ನೆಟೆ ಟ್ರೈನ್ ಪೂರ ಪೋಪುಜಿ ಟ್ರೈನ್ ಪೋಂಡಲುಂಡತೆ ಅವು ಟಾಯ್ ಟ್ರೈನ್ ಬಂದ್ ಬರ್ಪುಂಡು ಕಿನ್ಯ ಅವು ಪೋಪಿನ ಮಾತ್ರ ಇತ್ತೆ ಅವು ಬಂದಾತನಿ ಅಂಚ ಸೀನ್ಸ್ ಪೂರ ಶೋಕ್ ಇತ್ತನತೆ ಯಾನೊಂಜಿ ಕೆಲವು ವೀಡಿಯೋಸ್ ಪೂರ ಗೆತ್ತೆ ಇನ್ಸ್ಟಾಗ್ರಾಮ್ ಪಾಡ್ರೆ ಬೊಕ ಫೋಟೋಸ್ ಕ್ಲಿಕ್ ಮಲ್ತೆ ಒಗ ಮೊಗುಲ್ನ ಮಸ್ತ್ ಫೋಟೋ ಶೂಟ್ ಪೂರ ನಡ್ತೋ ಐತೆ ಹೆಂಗೆ ಪೋಡ್ಗೆ ಅಂತ ನೋಡು ಬಸ್ ಪೋಪುನ ದಾನ ಬಂದು ಅಂಚೆ ನನ್ನ ಮಗಳೆಲ್ಲ ಎತ್ತೋ ಐತೆ ಬಲೆ ಪೋಯಿ ಬಂದು ಅಗುಲು ಬರೋಂದೇ ಜೇರು ಫೈನಲಿ ಬಸ್ಲ ಹಾರ್ನ್ ಪಾಂಡು ಎಂಕುಲು ಬೊಕ ಪೋಯ.
ನಮ್ಮ ಪೋಪಿನಿತ್ತ ದೇವಸ್ಥಾನ ಗುಡ್ಡೆಡೊಪ್ಪುನು ಘಾಟಿ ಪ್ರದೇಶ ಪನ್ಪೆರ್ ಅಂಚ ಗಟ್ಟೊಡಿಪ್ಪುನು ಅಪಗ ಅಲ್ಪ ತಿಂಡ್ರೆ ಪೂರ ತಿಂಡಿ ಪೂರ ನಮಗಂಚ ತಿಕ್ಕುಜಿ. ಲೋಕಲ್ ಜನಕ್ಕುಲು ಏನು ಅಲ್ಪ ಗೊತ್ತುಂಡು ಇಂಚಿತ್ತಿನ ಜೋಳ ಪೂರ ಉಂಟು ಗೆಂಡೋಡು ಕಾಯಂದಿಪ್ಪೇರು ಅಲ್ಪ ಅಲ್ಪಗಳು ಒಂಚಿ ಕಿನ್ಯ ತರ್ಪಲ್ ಪಾಡ್ದು ಕುಲ್ದಿಪ್ಪೇರು. ಜಾಸ್ತಿ ಜನ ಲೇಡೀಸ್ನಗುಲೇ ಕುಲ್ದಿನ ತೂಯಿನ್ಯಾನ ಅವಾಗ ಒಂಜಿ ಆಣ್ ಬತ್ತದು ಬಸ್ಸಿಟ್ಟು ಮಾರೊಂದಿತ್ತೆ ಅದು ಎಂಕುಲು ಒಂಚಿಗೆ ಎತ್ತಂಡ ಮೇರ್ನ ಫ್ರೆಂಡ್ಲ ಒಂಚಿಗೆ ಎತ್ತಂಡೇರು. ಬೊಕ್ಕ ಈ ಒಂಜಿ ದೇವಸ್ಥಾನದ ಸುತ್ತಮುತ್ತದ ಪರಿಸರ ಉಂಡತೆ ಅವು ನಮ ಅಲ್ಪ ಪೋದೆ ತೂದೆ ನಮಗೆ ಗೊತ್ತಾಪುಂಡು ಅವು ಏತ್ ಪೊರ್ಲುಂಡು ಪಂದ್ ಇಂಚ ವೀಡಿಯೋಡ್ ಪೂರ ಮಲ್ತೆಡ್ ಉಂಡತೆ ಏತ್ ಪಂಡಲ ಅವು ಗೊತ್ತಾಪುಜಿ. ತವಣ್ಣಗ ಗುಡ್ಡೆಡ್ ಪೂರ ದೇವಸ್ಥಾನ ಬೊಕ ಕೆಲವು ಇಲ್ಲುಲು ಒಂಜಿ ಮೆಹಲ್ದಲ್ಕ ಇತ್ತು ಒಂಜಿ ಅರಮನೆದಲ್ಕ ಅಡೆಂಕ್ಲೆ ಪೋರಾಯ್ಜಿ ಬೊಕ ಉಂದು ನಿಗ್ಲೆ ತಜಪಾಂದುಲ್ಲತೆ ಉಂದೇ ದೇವಸ್ಥಾನ ಒಂದು ಸ್ಟೆಪ್ಸ್ ಎಂಕ್ಲೆ ತಿರ್ತ್ ಬಂದು ಮಸ್ತ್ ಮಲ್ಲ ಉಂಡು. ತಿರ್ತುಡು ತರ್ಪಲ್ ಪೂರ ಪಾಡ್ದು ಕುಲ್ದೇರು ಪ್ರಸಾದ ಪೂರ ಮಾರುನ ಪೊಂಜನಗುಲು ಪೂರ. ಮುಲ್ತುರ್ದು ಅಡೆ ಪೋರೆ ಒಂಜಿ ಮಲ್ಲ ಬ್ರಿಡ್ಜ್ ಇತ್ತನೆ ಎಂಕುಲು ಅವೆನ್ ಕಡತದು ಪೋಂದುಲ್ಲ ಬ್ರಿಡ್ಜ್ಡ್ ಬೊಕ ಅಲ್ಪ ದೇವಸ್ಥಾನದ ದೇವರ ದರ್ಶನ ಪೂರ ಮಲ್ತಾಂಡ ಮುಲ್ಪೊಂಡತೆ ಒಂಚೂರು ರಶ್ ಇತ್ತನೆ ಎಂಕ್ಲೆಗ್ ಒಂಜರೆ ಗಂಟೆ ಲೈನ್ ಡೇ ಉಂತೋಡಾಂಡ್. ಬೊಕ ಪಿರ ಎಂಕ್ಲೆಗ್ ಇಂಚಿ ಬರಂಡ ಎಂಕುಲು ದೋಣಿಡ್ ಬತ್ತೀನಿ ಒಂಜಿ ಬೋಟುಗಲ್ಗ ಇತ್ತಂಡು ಐಟ್ ಬತ್ತೀನಿ. ಉಂದು ದೇವಸ್ಥಾನಲಾತೆ ಬಾರಿ ವರ್ಷ ದುಂಬುಡು ದಿಂಚಿ ಉಂಡು ತೋಜುಂಡು ಮೂಲು ಜನಕ್ಕುಲು ಈ ದೇವೆರೆನ್ ನಂಬೊಂದು ಬರೊಂದುಲ್ಲೆರ್ ಬೊಕ ಮುಲ್ಪ ಟಿವಿ ಪಾಡ್ದೆರ್ಪಿದಾಯ್ಡ್ ಅಲ್ಪೊಡ್ದೆ ನಮಕ್ ರೆಕಾರ್ಡ್ ಮೀನ್ ಮಲ್ಪರೆ ಎತ್ತಂಡ ಫೋನ್ ಮಲ್ಪೊಲಿ ದಾಯೆ ಉಲಾಯ್ಡ್ ಫೋನ್ ಪೂರ ಅಲೌಡ್ ಇಜ್ಜತೆ. ಹಾಗೆ ಕೆಲವು ಸರ್ತಿ ಟಿವಿ ಪೂರ ಶಾಲ್ ಮಲ್ಪುನ ದೇವರನ ಚಾನಲ್ ಪಾಡು ಅದಾಗ ಒಂದು ಚಾನಲ್ ಬರ್ಪುಂಡು ಪಂಡ ಒಂದು ದೇವರನ ಪೂರ ದರ್ಶನ ಪೂರ ಆಪುಂಡತೆ ಪೂಜೆ ಪೂರ ಆಪಿನ ಅವಳು ನಮಕ್ ಲೈವ್ ಆದ್ ತೊಜಪಾವೆರೆ ಟಿವಿಡ್. ನಮ್ಮ ತುಲೆ ದೇವಸ್ಥಾನಗು ಈ ಬ್ರಿಡ್ಜ್ಡೆ ಬೈದಿನಿ ಇಂಚಿದ ಮರ್ಗಿಲ್ಗ್ ನಮಕ್ ಅಂಚಿದ ಮರ್ಗಿಲ್ ಪೋದು ಕುಡೊಂಜಿ ದೇವಸ್ಥಾನ ಉಂಡು ದೇವರನ ದರ್ಶನ ಮಲ್ಪರೆಂಡ ಐಕೆನ್ ಕುಲಿತ್ತೆ ದೋಣಿದ ಮುಖಾಂತರ ಪೋಂದುಲ್ಲ ಒಂಜಿ ಕುಡೊಂಜಿ ಪೋಸ ಎಕ್ಸ್ಪೀರಿಯನ್ಸ್ ತಿಕ್ಕೊಣತೆ ನಮಕ್.
ಎಂಕುಲು 19 ತಾರೀಕಿಗೆ ಪಿದಾಡ್ ದಿನಗುಲು ರಾತ್ರಿಗ್ 14ನೇ ತಾರೀಕು ಕಾಂಡೆ ಇಲ್ಲಡುಲ್ಲ ದೇವರ ದರ್ಶನ ಪೂರ ಪೊರ್ಲುಡಾಂಡ್ ಬೊಕ್ಕ ಮಾತೆರೆಗ್ಲ ದೇವೇರು ಎಡ್ಡೆ ಮಲ್ಪಡಂದು ಯಾನ ಕೇನೊನ್ವೆ ಈ ವಿಡಿಯೋನು ಮುಗಿಪುನ ಒಂಜಿ ಸಮಯ ಬೈದಡ್ ನಿಕ್ಲೆಗ್ ಈ ವ್ಲಾಗ್ ಇಷ್ಟ ಆನಂದು ಎನ್ವೆ ನಿಕ್ಲೆ ತಿಕ್ವಯ್ಯಾನು ಬೇಗನೆ ಕೂಡ ಒಂಜಿ ಹೊಸ ವ್ಲಾಗ್ ತೊಟ್ಟಗು ಅದನ್ನಿಟ ಮಾತೆರೆಗ್ಲ ಬೈ ಬೈ ಸಿ ಯು ಟೇಕ್ ಕೇರ್.